Hi guys, welcome back to my YouTube channel. ಇತ್ತೆ ಎಂಕ್ಲ ಲಾಂಬು ಪೆಜ್ಜಾರ ಪೋವೊಂದುಲ್ಲಾತೆ. ಅಕ್ಕ ಎದುರುಡ್ದು ಪೋವೊಂದುಲ್ಲಲು. ಅಂಚ ನಿಜೋದು ಇತ್ತೆ ನಾಗರ ಪಂಚಮಿ, ಅದಕ್ಕೆ ಲಾಂಬು ತಿಕ್ಕುಜಿಂದ್ ಪನ್ಪೆರ್. ಆಂಡಲ ಒರ ಎನ್ನ ಅಕ್ಕನ ಒತ್ತಾಯ ಕೊರ ಪೋವೊಂದುಲ್ಲ. ಅಪ್ಪ ಪಂಡೆರ್, ನನ ವಾ ವಾ ಲಾಂಬು ಕೊನತಿನಕ್ಲೆ ಕೆರೊಡ್ಚಿಂದ್. ಆಂಡಲ ಎಂಕ್ ಗೊತ್ತುಜಿ ಲಾಂಬುದ ಬಗ್ಗೆ, ಆಲೆ ಗೊತ್ತುಂಡು. ಅಂಚ ಪೋವೊಂದುಲ್ಲ. ತಿಕ್ಕುಂಡ ಇಜ್ಜಾಂದ್ ಎಂಕ್ ಗೊತ್ತುಜಿ, ಆಂಡಲ ಪೋವೊಂದುಲ್ಲ ಇತ್ತೆ. ಎಂಚ ಎಂಕ್ ಐತ ಬಗ್ಗೆ ಐಡಿಯಾಸ್ ಇಜ್ಜಿ, ಲಾಂಬುದ ಬಗ್ಗೆ ಮಾತ. ನಂಬಲ ನಂಬುದು ಯಾರಿತ್ತೆ ಲಾಂಬು ಪೆಜ್ಜಾರ ಪೋವೊಂದಿಪ್ಪುನ. ದಾದಾಂಡ ಲಾಂಬು ತಿಂತಿದ್ದೆ ಸೈತಿನ ಮಲೆ ಕಾರಣ. ಎಂಕ್ ಲಾಂಬುದ ಎ ಬಿ ಸಿ ಡಿ ಗೊತ್ತುಜ್ಜಿ. ಅಂಚ ಬೊಕ ಐಡಿಯಾಸ್ಲ ಇಜ್ಜಿ ಒಲ್ಪ ಮಾತ. ಅವು ತೆಡಿಲು ಬನ್ನಗೆ ಲಕ್ಕುನಗೆಗೆ ಐಡ್ದ್ ಫಸ್ಟ್ದ ಬರ್ಸಗೆ. ನಮಕ್ ಜೂನುಡು ಬರ್ಸನೆ ಇಜ್ಜಂದ್. ಬೊಕ ಎಂಚ ಲಾಂಬು ತಿಕ್ಕುನ? ಲಾಂಬುದಾಲ ತಿಕ್ಕಿಜಿ. ಪಾರಿಜಾತದ ಒಂಜಿ ಗೆಲ್ಲು ತಿಕ್ಕಿಂಡು. ಆಲೆ ನಂಬುದು ಲಾಂಬು ಜರೋಯನ. ಎಂಕ್ಲ ಒಂಜಿ ಇಲ್ಲಡೆ ಪೋದಿತ್ತ, ಎಂಕ್ಲೆನ ಅಜ್ಜೆರ್ನ ಇಲ್ಲಡೆ, ಜೋಕ್ಲೆನ್ ಪೂರ ತೂಕ ಅಂದ್. ಅಂಚ ಬನ್ನಗ ಅಕ್ಲು ಪಂಡೆರ್, ಲಾಂಬು ಪೂರ ಇತ್ತೆ ತಿಕ್ಕುಜಿ, ಅವು ನಿಕ್ಲೆಗ್ ಗೊತ್ತುಲ ಆವ ಅಂದ್ ಅಂದ್. ಅಂಚ ನನದ ಆಯ್ತು ರಡ್ಡೆ ಒಂಜಿ ಆಪುನ ಪಂಡ ಒಂಜಿ ಪಾರಿಜಾತದ ಪೂ ಪತೊಂದು ಅಲ್ಲ ಪಾಡಿ ಅಲ್ಪ ಪೋವೊಂದುಲ್ಲೊಲು. ಲಕ್ಷ್ಮಿ ಹೊರ ತಿರ್ಗ್, ಧನಲಕ್ಷ್ಮಿ. ಅಲು ಅಲ್ಲ ನಂಬುದು ಯಾನ್ ಪೊಕ್ಕಡೆ ಟೈಮ್ ವೇಸ್ಟ್ ಅಂತಿದ್ದೆ. ಸೋಕು ಒಂಜಿ ನಿದ್ರೆ ಹಾಕುದೊಂಜಿ ಎಂತ ಎಂತ ನಿಲ್ಲು ಬತ್ತಂಡ. ಉಂದು ಉಂದು ಎಂಕ್ಲೆನ ಇಲ್ಲತ್, ಎನ್ನ ಚಿಕ್ಕಪ್ಪನ ಇಲ್ಲ. ಅಕ್ಲೆನ ಇತ್ತೆ ಜಸ್ಟ್ ಕಟ್ಟೊಂದುಲ್ಲೆರ್ ಆತೆ. ಅದಕ್ಕ ಎನ್ನ ಅಕ್ಕನ ಅಂಬಾರಿ. ಪೋವೊಂದು ಆತಿತ್ತೆ. ಬರ್ಸ ಇಜ್ಜಿ, ಚೊರ ಬೇಗ ಪೋದು ಬತ್ತ. ಕೊಡೆಲ್ಲ ಎಂಕ್ಲು ಪತ್ತೊಂದಿಜ್ಜ ರಡ್ಡ್ ಜನ ಸರಿ ಉಲ್ಲ. ರಡ್ಡ್ ಜನ ಕೊಡೆ ಆತೊಂದಿಜ್ಜತ್ತ. ಹಾಂ, ಎಂಕ್ಲೇನಿಲ್ಲ ಎಂಕ್ಲೇನು. ಅಮ್ಮ, ಲಾಂಬು ತಿಕ್ಕಿಂಡು, ಚೆನ್ನಾಗ ಪತ್ತೊಂದು. ಲಾಂಬು ಅದಕ್ಕೆ ನೆಲಗಡ್ಲೆ. ಲಾಂಬು ತಿಕ್ಕಿಂಡು, ಚೆನ್ನಾಗ ಪತ್ತೊಂದರದಲ್ಲು. ಇದು ಗೋಣಿದ, ಅದು ಚೀಲದ. ಚಾದಿಯ ಒಂದಾಯ್ತಾ ಕಷಾಯ? ಕೊತ್ತಂಬರಿ ರಾಜು ಇದ್ದಾರೆ. ಒಂದು ದಾಯ್ತಿತ್ತೆ ಸಾರಂಪುಡನ ಅತ್ತು. ಕಡ್ಡಿದ್ದು ಸಾಂಬಾರು ಉಂಟು ಹೊರಿಂಜಿ ಬಂದ್ರೆ. ಅಲು ಒಲು ಒಲು ಚೆನ್ನಾಗ ಲಾಂಬು. ಎಂಕ್ಲು ದಿನ ಚಿಕ್ಕ ನಡ್ಬೋದತ್ತನ. ಮಾಯ ತಂಪೆ. ಲಾಂಬು ತಿಕ್ಕಿಂಡ ತಮ್ಮ ಗಮ್ಮತ್ತು. ಅದು ಲಾಂಬು ಲಾಂಬೆ ಜರೋಯಿನ ಎಂಕ್ಲು ಲಾಂಬು ಲೆಜ್ಜಿದ ಆಲೇಸಿ. ಚಪಾತಿ ಹಿಟ್ಟನ್ನು ತಿನ್ನಿರಿ. ಬಲ್ ಚಪಾತಿ ತಿಂದು ತೋರ. ಚಪಾತಿ ಆಗ್ತದೆ, ಪೂರಿ ಅಕ್ಕ. ಚಪಾತಿ ಅವ ಅಮ್ಮ. ಚಪಾತಿಯಾ? ಚಪಾತಿ ತಿಂದು ತೋರ. ತೋರ ಹಾಕುಜಿ ಚಪಾತಿ ಗಂಜಿಂದ ಮಾಂಸ ತೋರ ಹಾಕುನ ಕಸಾಯ ಚಪಾತಿ. ಎಂಚಾತನ ಕ್ಲೀನ್ ಇಲ್ಲದ. ಸೋಕತ್ತದೆ. ಅಂದ. ಮೊನ್ನೆ ಮಂತಿನ ಅಂದೆ ಬಲ ಎತ್ತು ಜಿಲ್ಲದ ಜೇಡರ. ಬಲದಪ್ಪನ ಒಂದಿಜ್ಜಿ ಕೋಲಿಜ್ಜಮ್ಮ. ಬಲೆ ಕೋಲ್ ಕುಂಡುಡತ್ತೆ ಅವು. ಪುಚ್ಚದ ಕಿನ್ನಿಲ್ ಜೆತ್ತದ. ಐಕ್ ಒಂದು ತಿಂಡಿ ಅಂತ ತೋಲ್ದಿಯ. ಇತ್ತೇನೆ ಒಂದು ಆಕ್ಟಿವ್ ಆದಿಪ್ಪುನ ನನ ತಿಂಡಿಗ್ ಒಂದು ಚಾಚಿದುಂಡು, ಚಾಚಿದುಂಡು ಚಾಚ್ ಟೇಬಲಾಗೆ. ಮಮ್ಮಿ.